ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಗಲೆ ಮಾತೆರೆನ್ಲ ಮೋಕೆಡೆ ಎತ್ಕೊನೊಂದುಲ್ಲೆ. ಇನಿ ಮುಲ್ಪ ಟೈಸನ್ ಕೋರಿದ ಕೊತ್ತಂಬರಿ ಸೊಪ್ಪುದ ಒಂಜಿ ಮಸಾಲ ಪಲ್ತೊಂದುಲ್ಲೆ. ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ, ಸಬ್ಸ್ಕ್ರೈಬ್ ಮಲ್ದೆ ಜನ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಇತ್ತೆ ಯಾನ್ ಒಂಜಿ ತವಕ್ ಒಂತೆ ಎಣ್ಣೆ ಪಾಡೊಂಡೆ, ಒಂಜಿ 3 ಚಮಚ ಅವು ತಾರದೆಣ್ಣೆ. ನಿಕುಲು ನೇಟ್ಲ ಮಲ್ಪುಲಿ, ನಿಕುಲು ಅಡಿಗೆಗೆ ಪಾಡುವರ ಅವು ಎಣ್ಣೆನೆ ಪಾಡೊನುಲಿ. ಐಕೆ ಯಾನ್ ಮೂಲು 4 ನೀರುಳ್ಳಿನ ಸಣ್ಣ ಕೊಚ್ಚಿದ ಪಾಡ್ಯ. ಒಂದು ಕಂದು ಬನ್ನ ಬನ್ನೇಟ ನಮ್ಮ ಒಂದಿನ ಶೋಕು ಫ್ರೈ ಮಲ್ಪೊಡು. ಇಂಚ ಯಾನ್ ಮಸ್ತ್ ವೀಡಿಯೋ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ಅವರ ತೂದು ಬಲೆ ತುಲಿ. ಇತ್ತೆ ಒಂದು ಶೋಕು ತುಲಿ ಇತ್ತೆ ಕಂದು ಬನ್ನ ಬರೆ ಸ್ಟಾರ್ಟ್ ಆಂಡ್ ಒಂತೆ ಪೊರ್ತು ನನ್ನ ಚೂರು ನಮ್ಮ ಇಂಚ ಪೊತ್ಪುಗ ತುಲೆ. ಈತೆ ನಮ್ಮ ನೆಕ್ ಒಂತೆ ಜೀರಿಗೆ ಪಾಡ್ಗ. ಎಲ್ಲ ಚಮಚಡು 1 ಚಮಚ ಹಾಪಿನಾತ್ ಜೀರಿಗೆ, 2 ಚಮಚ ಆಪಿನಾತ್ ಕೊತ್ತಂಬರಿ. ಉನ್ನೆಲ್ಲ ನಮ್ಮ ಶೋಕು ಘಮ ಬನ್ನೇಟ ಪೊತ್ಪೊಡು ತುಲೆ. ಉನ್ನೆಲ್ಲ ಒಂತೆ ಪೊರ್ತು ಒಂಜಿ 2 ನಿಮಿಷ ಪೊತ್ತುಂಡ ಯಾವುಂಡು ಎಡ್ಡೆ ಘಮ ಬರ್ಪುಂಡು. ಅವು ಆಕಿನ ನಮ್ಮ ಉನ್ನೆನ್ನು ಚಪ್ಪೆ ಆವರೆಗ್ ದೆತ್ತಿಡೋಣ್ಗ ತುಲೆ. ಇತ್ತೆ ಒಂದು ಆಂಡ್ ಗ್ಯಾಸ್ ಇಡ್ತಿತ್ತು ಜಾದಿಕ. ಇತ್ತೆ ಅವೇ ಗ್ಯಾಸ್ ಇಡಿಯಾನು ಕುಕ್ಕರ್ ದೀಪ ಒಂಜಿ ಒಂದು ಟೈಸನ್ ಐನದ ಕುಕ್ಕಡ್ ಮಲ್ತೊಂದುಲ್ಲೆ. ನಿಗುಲು ಬಾಯ್ಲರ್ ಆಂಡ ಬಣಲೆಡ್ ಮಲ್ಪುಲೆ. ಐಕ್ ಯಾನ್ ಒಂತೆ ಎಣ್ಣೆ 1 ಚಮಚದಾತ್ ಎಣ್ಣೆ 1 ನೀರುಳ್ಳಿನ ಪಾಡ್ದು ಶೋಕು ಇಂಚ ಪೊತ್ಪೊಡು ತುಲೆ. ಒಂತೆ ಪೊರ್ತು ಆಕಿನ ನಮ್ಮ ಕೋರಿ ಲುಂಬುದೀತಿನ ಪಾಡುಡು. ಮುಲ್ಪ ಯಾನ್ 1 ಕೆಜಿ ಟೈಸನ್ ಕೋರಿ ದೆತೊಂದೆ. ಅವಿನ ಶೋಕು ಲುಂಬುದು ರೆಡಿ ಮಲ್ತದು ದೀವೊಂದೆ. ಅವಿನಿತ ನಮ್ಮ ಕುಕ್ಕರ್ಗ್ ಪಾಡ್ಗ ಇಂಚ ಪಾಡ್ದು ಶೋಕು ಬೆರವಡು, ನೀರುಳ್ಳಿ ದೊಟ್ಟು ಶೋಕು ಬೆರವಡು. ಅವಿಡ್ದುಂಬು ಯಾನ್ ಮುಲ್ಪ ನಿಕ್ಕ ಒಂತೆ ಮಂಜಲ್ದ ಪೊಡಿ ಪಾಡ್ದು ತುಲೆ ನೆನ್ ಶೋಕು ಬೆರವುಗ. ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಇಂಚವರ ನಿಕುಲು ಕಜಿಪ್ ಮಲ್ಪಲೆ ಬೊಕ್ಕ ಕಜಿಪ್ ಮಲ್ತಾಯ್ ಬೊಕ್ಕ ಎಂಕ್ ಕಮೆಂಟ್ ನಿಕುಲ್ನ ಅಭಿಪ್ರಾಯನ ಪಲ್ಲೆ. ನಿಕುಲು ಬಾಯ್ಲರ್ ಕೋರಿ ಆಂಡ ಬಣಲೆಡ್ ಮಲ್ಪಲೆ, ಕುಕ್ಕರ್ಡ್ ಬೊರ್ಚಿ. ಇತ್ತೆ ಒಂದು ಶೋಕು ಬೆರದಾಂಡ್. ಇತ್ತೆ ನಮ್ಮ 1 ಟೊಮೆಟೊನ ಮೂರ್ದು ಪಾಡ್ಗ. ಮಲ್ಲ 1 ಟೊಮೆಟೊ ಯಾವು ಪುಳಿಲ ಪಾಡ್ದ. ಬೊಕ್ಕ ಉಪ್ಪು ನಿಕುಲ್ನ ಅನುಸಾರ ನಿಕುಲು ಪಾಡೊಂದು ಶೋಕು ಇಂಚ ಬೆರವಡು. ಬೆರದು ನಮ್ಮ ಚೂರು ಒಂಜಿ ಮುಚ್ಚಳನ್ನು ಒರ್ದದೀದು ಗ್ಯಾಸನ್ನು ಮೆಲ್ಲದೀದು ಬುಡ್ಕ. ಆತ್ನೆಟ ಮಸಾಲ ಕಡೆಯವನ ದುಕ್ಕ. ಒಂದು ನೀರುಳ್ಳಿ ಪೊತುದೀತಿನ ಚಪ್ಪೆ ಆತಂಡು ಒಂದಿನ ಮಿಕ್ಸಿ ಜಾರ್ಗ್ ಪಾಡ್ಗ. ಇದು ತುಲಿ ಒಂದಿನ ಒಂಜಿ ಮಿಕ್ಸಿ ಜಾರ್ಗ್ ಪಾಡೊಂದುಲ್ಲೆ. ಇದೊಂದು ಅರತಿ ಬಕ್ಕನೆ ನಮ್ಮ ಕಡೆ ಓಡಾಪುಂಡು. ಐಕೆ ಯಾನ್ ಮುಲ್ಪ ನೆಕ್ಸ್ಟ್ ತುಲೆ ಒಂಜಿ ಮಲ್ಲ ತುಂಡು ಶುಂಠಿನ 2 ಪೀಸ್ ಮಲ್ತೊಂದೆ ಪಾಡಿಯೆ. ಒಂಜಿ ಎಲ್ಯ ತುಂಡು ಪುಳಿ ಟೊಮೆಟೊ ಪಾಡ್ದಂಚ, ಒಂಜಿ 10 ಅರಿ ಬೆಳ್ಳುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಒಂಜಿ 10 ಪಾಡೊಂದುಲ್ಲೆ. ಈಗಲೇ ಖಾರ ಕಮ್ಮಿ ಆಂಡ ಕಾಯಿ ಮುಂಚಿ ಕಮ್ಮಿ ಪಾಡೊನುಲಿ. ಈತೆ ಒಂತೆ ನೀರು ಪಾಡ್ದು ಒಂದಿನ ಸಣ್ಣ ಕಡೆದು ಬತ್ತರ್ಕ ತುಲೆ. ಈತ ಸಣ್ಣ ಆಂಡ್ ಈತ ನೆಕ್ಕಿಯನ್ನು ಒಂಜಿ ವಾಟಿದಾತು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಒಂದೇ ಮೇಯ್ನ್ ನೆಕ್ಕ ಕೊತ್ತಂಬರಿ ಸೊಪ್ಪು ಒಂದೊಲ ಆಂಡ್ ಈತ ಸಣ್ಣ ಆಂಡೆ ಅವು ಮಸ್ತ್ ಸಣ್ಣ ಆಪುನ ಬೊಡ್ಚಿ ಒಂಥರ ತರಿ ತರಿಯಾದೇ ಇಪ್ಪೊಡು. ಒಂದೇನಿತ್ತೆ ನಮ್ಮ ಕುಕ್ಕರ್ ಬೇಯೊಂದಿಪ್ಪುನ ಕೋರಿಗ್ ಬೆರವೊಡು ತುಲೆ. ಒಂದೇನು ಬೆರವುಗ ಒಂದೊಂಥರ ಗಸಿಲತ್ತು ಸುಕ್ಕಲತ್ತು ಒಂದು ಹದ ಗಜ ಗಜ ಆದ ಶೋಕಾದ ಬರ್ಪುಂಡು ಮಸಾಲ. ನೆಕ್ಕಿದ ಚೂರು ನಮ್ಮ ಮಿಕ್ಸಿ ಜಾರನ್ನು ತೊರಲ್ತದ ನೀರು ಕೊಟ್ಟುಗ ಒಂಜಿ ಅರ್ಧ ಲೋಟೆದಾತ ನೀರು ಕೂಟುದು ಒಂದೇನು ಶೋಕು ಬೆರವುಗ ಇಂಚ ತುಲೆ. ಎಡ್ಡೆ ಒಂಜಿ ಕಮ್ಮೆನ ಬರೋದುಂಡು. ಪೂರಿ ಚಪಾತಿ ದೋಸೆ ಒಯ್ಕಲ ಒಂಜಿ ಎಡ್ಡೆ ಕಾಂಬಿನೇಷನ್. ನಿಕ್ಲವರ ಖಂಡಿತ ಟ್ರೈ ಮಲ್ಪಲೆ. ಇಷ್ಟ ಆಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗಳ ಜೊತೆ ಶೇರ್ ಮಲ್ಪಲೆ. ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪಲೆ. ಇತ್ತೆ ಒಂದು ಬೆರದ ಹಾಕಿನ ನಮ್ಮ ಗರಂ ಮಸಾಲ ಪೊಡಿ ಪಾಡೊಂದುಲ್ಲೆ 1 ಚಮಚದಾತು. ಅವೆಲ್ಲ ಶೋಕು ಇಂಚ ನಮ್ಮ ಬೆರವಡು. ಬೆರದು ನಮ್ಮ ಕುಕ್ಕರ್ದ ಮುಚ್ಚಳ ಮುಚ್ಚಿದು 3 ವಿಸಲ್ ದೆತ್ತಂಡಾಂಡು ತುಲಿ. ಇನ್ನೇನು ಬೆರದಾಂಡು ಕುಕ್ಕರ್ದ ಮುಚ್ಚಳ ಮುಚ್ಚಿದು 3 ವಿಸಲ್ ದೆಪ್ಪೊಡು. ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜಲ್ಲುಂಡು ಅವೆಲ್ಲ ಫಾಲೋ ಮಲ್ಪಲೆ. ತುಲತೆ ಕುಕ್ಕರ್ ದಿಯ ತುಲೈತೆ 3 ಸೀಟಿ ಹಾಕಿನ ಗ್ಯಾಸ್ ಬಂದ್ ಮಲ್ತದೆ ನಮ್ಮ ಅರಪ್ಪರೆ ಬುಡ್ಕ. ಒಂತುಲೆ ಕುಕ್ಕರ್ ಇತ್ತೆ ಚೌಲಿ ಆಂಡ್ ಐತ ಮುಚ್ಚಲ ದೆಪ್ಪುಗ. ಮುಚ್ಚಲ ದೆಪ್ಪು ಒಂಜಿ ಘಮ್ಮ ಅಂದು ಕಮ್ಮೆನ ಬತ್ತಂಡು ತುಲೆ. ಕೊತ್ತಂಬರಿ ಸೊಪ್ಪು ಆ ಕೋರಿದ ಒಂಜಿ ಕಮ್ಮೆನ ಮಸ್ತ್ ಶೋಕ್ ಬರ್ಪುಂಡು. ಇತ್ತನ್ನು ಕೂಡ ಗ್ಯಾಸ್ ಪೊತ್ತದು ಓಪನ್ ಅದು ಮುಚ್ಚಳ ಇಜ್ಜಂದೆನೆ ಒಂಜಿ 5 ನಿಮಿಷ ಇಂಚ ಕೊದ್ದೆವಡು. 5 ನಿಮಿಷ ಕೊದ್ದಂಡೆ ಅವಳು ಮುಚ್ಚಳ ಇಜ್ಜಂದೆ ಅವು ದಾಯಪಂಡ ನಮ್ಮ ಗ್ರೇವಿ ಮಸ್ತ್ ಗಟ್ಟಿಯಾದ ಶೋಕಾದ ಬರ್ಪುಂಡು. ಪೂರಿ ಚಪಾತಿಗೆ ಮಸ್ತ್ ಎಡ್ಡೆ ಆಪುಂಡು. ಇಂಚ ಓಪನ್ ಆದ ಬೇಯ್ಪವಿನ ಹತ್ರ ದಾಯಪಂಡ ನೀರುಳ್ಳಿದ ಗ್ರೇವಿ ಪಾಡ್ನೆದ ಹತ್ರ ನಮಕ್ ಅವು ಒಂತೆ ಗಟ್ಟಿಯಾದ ಮಸಾಲ ಶೋಕಾದ್ ಬರ್ಪುಂಡು. ಉಂದು ಏತ್ ಅರಪುಂಡು ಆತೆ ಗಟ್ಟಿ ಆವೊಂದು ಪೋಪುಂಡು ಮಸಾಲ. ಇತ್ತೆ ಒಂದು ಶೋಕು ಕೊದಿ ಬರೊಂದುಂಡು, ಅಂಚನೆ ಕಮ್ಮೆನಲ ಎಡ್ಡೆ ಬರೊಂದುಂಡು. ಒಂದು ನಮ್ಮ ಆಂಡ್ ಒಂಜಿ 5 ನಿಮಿಷ ಗ್ಯಾಸ್ ಬಂದ್ ಮಲ್ತದು ಬುಡ್ಕ. ತುಲೆ ಇತ್ತೆ ಈತ ದಪ್ಪ ಉಂಡು, ಅವು ಚಪ್ಪೆ ಹಾಕಿನ ಬೊಕ್ಕಲ ಮಸ್ತ್ ಶೋಕದ ಕೋರಿಗೆ ಪತ್ತದು ಬರ್ಪುಂಡು ಮಸಾಲ ಆತ ಶೋಕ ಆಪುಂಡು. ಇತ್ತೆ ನಮ್ಮ ಒಂಜಿ ಪ್ಲೇಟಿಗೆ ಇತ್ತೆ ಬೆಚ್ಚ ಬೆಚ್ಚನೆ ಒಂಜಿ ಪ್ಲೇಟಿಗೆ ಪಾಡ್ದು ತೋಜ್ಪಾವೊಂದುಲ್ಲೆ. ಮಸಾಲದ ಕಲ್ಲರ್ ತುಲೆ ಅಂಚನೆ ಟೇಸ್ಟ್ಲ ಬಾರಿ ಶೋಕಾದ್ ಬರ್ಪುಂಡು ನೆತ್ತ. ಉಂದೆನ್ ಇತ್ತೆ ನಿಕ್ಲೆ ಒಂಜಿ ಬೌಲಿಗೆ ಸರ್ವ್ ಮಲ್ತು ತೋಜ್ಪಾವೊಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಆಂಡಂದೆನ್ನುವೆ, ಇಷ್ಟ ಆಂಡ ನನೊರ ಪನೊಂದುಲ್ಲೆ ಆಯಿನಾತ್ ಜನಕ್ ಶೇರ್ ಮಲ್ತದು ನಮ್ಮ ತುಳು ಚಾನೆಲ್ಗೆ ಸಪೋರ್ಟ್ ಮಲ್ಪಲೆ. ಮೇಲಿಗೆ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಂಡ ನಮ್ಮ ಕೊತ್ತಂಬರಿ ಸೊಪ್ಪುದ ಮಸಾಲ ಚಿಕನ್ ರೆಡಿ ಆಂಡ್. ತೂವನನೆ ಶೋಕಾದ್ ಪೋಯ್ದುಂಡು, ಟೇಸ್ಟ್ಲ ಸೂಪರ್ ಉಂಡು ಮಾತ್ರ, ಟೇಸ್ಟ್ ಅಂತೂ ಮಸ್ತ್ ಶೋಕುಂಡು. ನಿಕ್ಲು ಕಡೆ ಮುಟ ತೂಯಿನೇಕ್ ಮಸ್ತ್ ಧನ್ಯವಾದ.